ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಅಮ್ಮನ ಇಲ್ಲಾರ್ದು ಲಾಗ್ ಮಲ್ತಂದಲ್ಲೇ ನೀನು ಬೂತೋಗು ಇಂಚ ಬಲೆ ಶುರು ಮಲ್ಪುಗ. నూపుకొనాలి ఆపది గొత్తుందట దేకన్నా pura bajana mata torat dupadia matila apinir dumbu rattana uppu kari సాంబార్ నొప్పుకు తూపోతురుదాండు అరిలా పాడు అది పాడియా కోరి సుక్కదు తారై తెరెదు కొబ్బరి పోయినమా ಗೊತ್ತಿಪ್ಪೋಡು ಜಾಸ್ತಿ ಒಂದು ಈಟೆ ಅರ್ಧ ಮುಕ್ಕಲ್ಗೆ ತಿನ್ನುದು ಟೈಸನ್ ಕೋರಿದ ಎಲು ದುನ್ನ ಅದ ಯಾವ್ದೆ ಪೆಚ್ಚಿ ಮುಲ್ಪಯೇ ಏತು ಐನ್ ಇಲ್ಲಡತದೆ ಬೂತೋಗುಗೆದಿ ಐನ್ ಇಲ್ಲಡ ಬೂತೋಗು ಮೆಲ್ಲ ಬಾರ್ದಿ వచ్చింది కాయలలో ಕೋರಿ ಸುಕ್ಕದು ರೆಡಿ ಮಾಡ್ಕೊಂಡು ಇಲ್ಲ ಒಗ್ಗರಣೆ ಹಿಡ್ದಿಂಡು ಕೋರಿದ ಮಾಸನ दादा आता ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಆತ ನೀರುಳ್ಳಿ ಪೇಸ್ಟ್
ಎಂಕಲೆಗ್ ಮೂಲು ಬೂತೊಗಾನಾಗ ದೈವಗು ರೊಟ್ಟಿ ಮಲ್ಪ ಎಂಕುಲು ಅಂಚೆ ಅನಿತೆ ಮೀದು ಬರ್ತದೆ ರೊಟ್ಟಿ ಮಲ್ಪ ರೆಡ್ ಮಲ್ತೊಂದುಲ್ಲೆ ಆಲ್ರೆಡಿ ಮಲ್ತದೆ. ಆಡು ಪೌಡರ್ ನಾಟಿಲ್ದ ಬಟ್ರ್ ಮೇರು ಎಲ್ಲ ಮೆಗಿದಿ ಟೇಸ್ಟಿಂಗ್ ಗುರುಗಳು ಮೇರು ವೇಣುಗೋಪಾಲ ಇನೋಲಿ ಕೊರಿಯಾ ಇವರು ಸಜೆಷನ್ ಕೊಡ್ತಾ ಇದ್ದಾರೆ. ಚಂದ್ರಿಕಾ ಅಮೀನ್ ಸೂರಿಂಜೆ ಇದು ಪುಟಾಣಿ ಏಜೆಂಟ್ 1 2 3 ಯಾವ ನನಗೆ ಎಂಡೋಡ್ ಅಡಿ ಪತ್ತಂದ ಇಂಚೆ ಚೂರು ತೂಪರ ಮಾತೆರ್ಲ ಇಂಚೆ ತೂಲೆ ಅಂದು ಪಿಂಕ್ ಅಕ್ಕ ಅಕ್ಕಲಿ ಎದುರು ಅಂಚಿ ಪಾರಿಮಲ್ಲ ಬಲಸುನಾರು ಬೋಡದೆ ಕೇನ ರೆಜ್ಜಿ ಪಾರೊಂದು ಬೋಪಿನಿ ಬಲಸುನಕುಲು ಆತೆಲ್ಲ ತೂಲೆ ಈಚಕ್ಕ ಏರಕ್ಕೊಂದು ಕೊಕ್ಕ ತಿನ್ಕೊಂಡು ಒಕ್ಕನೇ ಬುದ್ದಿದ್ಯಾ ಬಾಬಾಗೆ ನಾವು ಮುಸುಂಡು ತೋಜಿದ್ದಿ ಚಮ್ಮಿ ಅಕ್ಕ ಚೋಜಿದ್ದಿ ಕತ್ತಲೆ ಸರ್ಪಡೋಡ